ನಮಸ್ಕಾರ. ಪ್ರೀತಿ ಬ್ಲಾಗ್ಸ್ಗೆ ಸ್ವಾಗತ. ಆಫ್ಟರ್ ಲಾಂಗ್ ಡೇಸ್ ಇರ್ಬೇಕು ಅಂತ ವಿಡಿಯೋ ಮಂತಂದಿಲ್ಲ. ಸೊ ಒಡೆಗ್ಲ ಪೋಯಿರ ಮತ್ತು ಅಂಚ ದಾಲ್ ಇಜ್ಜಾಂಡ್ ಬೊಕ್ಕ ವಿಡಿಯೋ ಮಂತೆಲ್ಲ ಆತು ಮೂಡಿಜ್ಜಾಂಡ್. ಸೊ ಅಂಚ ವಿಡಿಯೋ ಮಂತ್ ಇಜ್ಜಾಂಡ್ ಇನಿ ಸ್ಯಾಟರ್ಡೆ ಮಾರ್ನಿಂಗ್ ಆಯ್ತು, ಆಫ್ಟರ್ನೂನ್ ಆತಂಡು 12:30 ಆತಂಡು. ಸೊ ಚಿಕನ್ ಆರ್ಡ್ರ್ ಬಂದಿತ್ತೆ ದಾದ ಕಷ್ಟ ಮಲ್ಪು ನೀಟ್ನ ತಿಂಗ್ ಮಲ್ತುದು ಚಿಕನ್ ಕನಪದೆ ಅಂಚ ಚಿಕನ್ ಸುಕ್ಕ ಮಲ್ಪುಗ ಬಂದು ಅಂಚ ಚಿಕನ್ ಇದು ಕ್ಲೀನ್ ಮಲ್ತದ ಇದು ಸುಕ್ಕಗೆ ರೆಡಿ ಮಲ್ಪುಡು. ಅಂಚನೆ ಮಸಾಲಾಗ ಮುಲ್ಪ ಉಂಡು ಗ್ರೈಂಡರ್ಡ್ ಪಾರ್ದಿದೆ ಅಂತ ಮಿಕ್ಸಿ ಮಲ್ಪುಡು. ಸೊ ಇದು ಈತ ಬ್ಲಾಗ್ ಸೊರಪುತು ಅಂಚದು. ಸೊ ಇತ್ತೆ ಚಿಕನ್ ಸುಕ್ಕ ಮಲ್ಪುಡು ಇವಾಗ ಇಂಥ ಇಡೀ ದಿನದ ಬ್ಲಾಗ್ ಯಾನಿಗೊಟ್ಟಿಗೆ ಶೇರ್ ಮಲ್ಪ ಇತ್ತೆ ನಮ್ಮ ಸುಖ ಅಂತ ಮಲೆ. ಕೋರಿ ಆರ್ಡ್ರ್ ಬಂದಿದ್ದೆ ಬತ್ತಂಡು ನಮ್ಮ ಪೈನಿ ಕೋರಿಗೆ ತಗೋತಂಡೆ 180 ರೂಪೀಸ್. ಇದು 2.5 kg ತಾತಿತ್ತಂಡು ಅಂಚದು 430 ರೂಪೀಸ್. ನಿಕ್ಕುಲ್ ಮಿನಿ ಬಜಾಲ್ ದಕ್ಕುಲು ಆದಿತ್ತು ನಾಂಡ ಬೊಕ್ಕ ಮುಗೇರು ಅಂಚ ಮಾತಿತ್ತು ನಾಂಡ ನಿಕ್ಲೆಗ್ ಆನ್ಲೈನ್ ಆರ್ಡ್ರ್ ಮನ್ಪೊಲಿ. ಆನ್ಲೈನ್ ಆತ ಕಾಲ್ ಮಂತ್ರಾಂಡ ಮುಪ್ಪ ನಂಬರ್ ಉಂಡತ ಈ ಕಾಲ್ ಮಂತ್ರಾಂಡ ಅಕ್ಕಲು ಇಲ್ಲಗೆ ಕಂತು ಕೊರ್ಪೇರು. ಸೊ ಎಡ್ಡ ನಮ್ಮ ಪೋದು ಕನಪುನೊಂಜಿ ತಪ್ಪುಂಡು ಬೊಕ್ಕ ಎಡ್ಡ ಕ್ಲೀನ್ ಅದು ಕಟ್ ಮಂತ್ ಕೊರ್ಪೇರು ಅಂಚ ಆದಿತ್ತೆ ಚಿಕನ್ ಸುಕ್ಕ ಮನ್ಪುಗ. ದಾದಾ ಅವೇನು ಪದೊಂದು ಅದು ಪೋಯರ್ ಬಂಗ ಹಾಕೊಂಡು ಏನು ಪಂತೆ ಕಡೆ ಬನ್ನಗನೆ ಏತು ಹಾಂ 100 ರೂಪಾಯಿಗೆ ಬಸ್ ಬಲ್ಲ ಐಸ್ ಕ್ರೀಮ್ ಕೊಡ್ಬೇ ಬಲ್ಲ ನಿಕ್ ಟ್ರೆಂಡ್ ಪೋಯೆ ಎಂಕಲ್ಲ 6 ಗುಂತು ಒಂದುಂಡು ಮುಲು 6 ಬಾಬಾಗ ಬಲೂನ್ ಬೋರ್ಡಿಗೆ ಎಂಕುಲು ಪೈದ ಕದ್ರಿ ಪಾರ್ಕ್ಗೆ ಸ್ಯಾಟರ್ಡೆ ಅಂಚಾಗ ಒಂಚೂರು ಟೈಮ್ ಪಾಸ್ ಮನ್ಪುಗಂದು ಅಂಡ್ 6 ಯಾಪಲ್ಲೊಂದು ಜಿತ್ತಿನಾನೆ. ಅಂಚದು ಬರ್ರಿ ಅಂಚದು ಬರೋಡು ಬಾಬಾ. ಮೆಲ್ಲ ಬಾಬಾ ನೀವು ಒಳ್ಳೆ ಬಿದೆ ಬಿದೆ ಒಳ್ಳೆ ಅಂತ್ಯ ಅಯ್ಯೋ मैं तेरे को बोल रहे हैं बले इंच बले बता ला कुछ बले बाबा बोल रहे इंच बले बाबा ओ जैसे में जब what is that shopping at ice cream by the burger ice cream. दादा यार बाबा इडले एक्सप्लेन माಡು दादा हां आइका ಐನು ಲೆಸ್ ಬಂದೊಂದು ಪೋಪುನೆ ತುಕೆ ಓದೋದು ಬರ್ತೀನಿ. ಐ ಗಿವ್ ಯು ಸರ್ಪ್ರೈಸ್ ಗಿಫ್ಟ್. చిన్న మా తమ్మని పుండి అయ్యి బాలోంచి
ಇಚ್ಚಿನ ಮಾತ ಮಲ್ಪುಂಡು ಐಪಾಲೆ. ಹಾಯ್ ಹಲೋ ನಮಸ್ಕಾರ, ಪ್ರಿವಿ ವ್ಲಾಗ್ಸ್ಗೆ ಸ್ವಾಗತ. ಸೊ ಇತ್ತ ಯಾನ್ಲ ಆರ್ಲ ಪಿದಾಡ್ದ ಸೋಮೇಶ್ವರ ಬೀಚ್ಗೆ ಎನ್ನ ಆರು ಮಸ್ತ್ ಬೋರ್ ಆವೊಂದುಂಡು. ಅದಕ್ಕೋಸ್ಕರ ಬೀಚ್ ಪೋಂದುಲ್ಲೆ ಅಲ್ಪ ಎನ್ನ ಡಿಂಪಿ ಅಮ್ಮ ಬೊಕ್ಕ ಅಂಚ ಮತ್ತು ಆಂಟಿ ಮತ್ತು ತಿಕ್ವೆ. ಸಂಜೆ ನಮ್ಮ ಪೋಂದುಲ್ಲ ಪತುಲ ಎನ್ನ ಗಾರ್ಡನ್ ಅದನ್ನ ಕೃಷಿ ದಾದ ಮಾತೊಂದರ ತೂಪ ವ್ಯಾನಿಕ್ಲೆಗ್ ಗುಲಾಬಿದ ತೂಲೆ ಮುಗ್ಗೆ ಆತನ ಶೋಕುಡೆ ಕಷಿ ತಂದು ಬೊಕ್ಕ ಅಂದು ಬೆಂಡೆಕಾಯಿ ಇಡ್ಲಂಚನೆ ಬೆಂಡೆಕಾಯಿ ಒಂದುಂಟು ಇತ್ತೆ ಬೊಕ್ಕ ಮೂಲು ಒಂದು ಮುಂಚಿನ ಪಾಲಕ್ ಮುಂಚಿದೈ ಅಲ್ಪ ತುಲೆ ಒಂದು ಮುಂಚಿನ ತಿಮರೆ ಬಸಳೆ ಬೊಕ್ಕ ಅಂದು ಪದುಪೆ ಕೊತ್ತಂಬರಿ ಬೊಕ್ಕ ಐಟ್ ಟೊಮೆಟೊದಲ್ಲ ಉಂಡು. ನಾನು ಚೂರು ದೈ ನೋಡು ಇಂಜೂರೆಂದು ಇತ್ತೆ ಬಿತ್ತು ಪಾಡ್ದಂದು ಜೀನಿ ಅದ ದೈ ದೇನ ಅಜ್ಜನ ಇಲ್ಲ ಅಡ್ಕನ ದಿನ ಜೀನಿ ಅದ ದೈ ಶೋಕೊಂಡೆ ಅಂಚ ನಾನೆಲ್ಲ ಉಂಡು ಚಟ್ಟಿ ಮಾತುಂಡು ನನ್ನ ನಡುಡು ಬಸಳೆಲ್ಲ ಸೋಕು ಚಿಗಡ್ತಂಡು ಚಿಗಿಡ್ತಾನೆ ಬಸಳೆಲ್ಲ. ರ್ಯಾಂಬೋ ಕಾಟು ಕುಕ್ಕು ಉಪ್ಪುಂಚಿ ಬಂದಿತ್ತೆ ಕೊಳೆ ಶೋಕ ಆದಿತ್ತು ಉಪ್ಪುಂಚಿ ನೇತ ಉಪ್ಪು ಮುಂಚಿ ಮನ್ಪೊಡು ಮಸ್ತ್ ಎಡ್ಡೆ ಆಪುಂಡು ಟೇಸ್ಟಿ. ಇದು ನಮ್ಮ ಬೀಚಿಗೆ ಓಪನ್ ಒಂಜಿ ಬಾರ ಒಂಜನೆ ಬಿಡ್ತೇರು ಒಂಜ ಗೊಬ್ಬೊಂದು ಏತು ಬಿಸ್ನೆಸ್ ಮನ್ಪೇರ್ತುಲೆ ಮಾತ ಮುಲ್ಪ ಮುಲ್ಪ ನಂಚಿ ಶಾಪ್ ದಿಕ್ಕ ಅಂದುಲ್ಲ ಕಮೆಂಟ್ ಮಲ್ಪಲೆ ಅಂದ್ ಯಾಂದಾದ ಬಿಸ್ನೆಸ್ ಮನ್ಪೊಡು ಕಮೆಂಟ್ ಮಲ್ಪಲೆ ಬೀಚ್ ಬೀಚ್ ಬರ್ಪುನದಕ್ಕ ನಿಕ್ಲೆ ಗೊತ್ತಿಜ್ಜ 5 ಗಂಟೆಗೆ ಬೀಚ್ ಇಜ್ಜಿ ಎಂಕಲ ಜೋಕುಲು ಗೊಬ್ಬೊಂದುಲ್ಲೆರ್ ಮೂಲು ಎಂಕಲಗಿತ್ತ ಪಾನಿಪುರಿ ತಿನ್ಕ ಅಂದಾಸೆ ಆಪುನಂಚ ಎಂಕಲ್ ಪಾನಿಪುರಿ ತಿನ್ಕುನಿ ಬೊಕ್ಕ ಅಮ್ಮಲ ಬೊಕ್ಕ ನನ್ನ ತಕ್ಕಲ ವಾಕಿಂಗ್ ಪೋತೆರು. ಸೊ ಎಂಕಲ್ ಪಾನಿಪುರಿ ತಿಂಡ್ರೆ ಪೋಪುನ ದೊಂಕಿ ಅದನ್ನ ಸೆಂಟಿಗೆ ಒಂದೇ ದೊಂಕಿ ಫಸ್ಟಿಗೆ ಕರ್ಮಿಸಿದ ಪೋತೆ ಅಂದವೇ ಕರ್ಮಿಸಿದ ಪೋತೆ ಫಸ್ಟ್ ಅಂಚ ಸೈಡ್ ಪಿರಳ ಕರ್ಮಿಸಿದ ಪೋಪೆ ಐಕಿತ್ತ ಎಂಕಲ್ ಪೋಪುನ್ ನೂರು ಜನ 1000 ಜನ ಒಬ್ಬರ ನಂಚಿನ ರೀತಿಯಲ್ಲಿ ಅಂತೆ ಈ ಪವಿತ್ರ ಕ್ಷೇತ್ರ ಪವಿತ್ರ ಮಣ್ಣಲ್ಲಿ ನಮಗೆ ಏರಿಲ್ಲ ಆ ಒಂದು ಲೆಕ್ಕ ನಮ್ಮ ವ್ಯವಹಾರಿಕ ಈ ಅವಕಾಶ ಎನ್ನ ಬಾಲ್ಯದ ಇಲ್ಲು ತುಲ್ಲೆ ಎಂಚ ಉಂಡು ಬಂತು ಪವನಿಕೆಗೆ ಅಂತೆ ತುಳ್ಪಾಡ್ದ ಡೋರು ಒಂದು ಒಳ್ಳೆ ವಿಂಡೋ ಚೋಚ ಬಾಬಾ ಇದು ಸ್ಪೇಷಿಯಸ್ ಆದುಂಡು ತುಲೆ ಫುಲ್ ಸ್ಪೇಷಿಯಸ್ ಆದುಂಡು ಬಂಗಾರ್ಗಿನಿ ಚೋಚಿದ ನೆನ್ನ